ಹಾಯ್ ಹಲೋ ನಮಸ್ತೆ ಯಾನ್ ನಿಖಿಲ್ನ ಮೋಕಿದ ದರ್ಶನ್ ಸುಳ್ಯ ಪಾತಿರೊಂದುಲ್ಲೆ ಏನ ಫ್ರೆಂಡ್ ಉಲ್ಲೆತಾ ಆಯ್ ಕೂಡ ಬೇಜಾರುಡುಲ್ಲೆ ತಾನೆ ಬೇ ತಾನಣ್ಣಿಕ್ ದಾಲಜ್ಜಿ ಎಕ್ಸಾಮ್ ಮಾರ್ಕ್ಸ್ ಬರದಿಜ್ಜಿಂದು ಹಾಕೊಂದುಲ್ಲೇರಿಯಾ ಇತನಿಕ್ ಹಾಕಿರ ಬಲ್ಲಿಯತ ಈ ಪಾಕಿಸ್ತಾನ ಕ್ರಿಕೆಟ್ ಟೀಮ್ ದೊಟ್ಟು ಪೋಲ ಅಕ್ಕಲು ಒಂದ್ಪಲ ಹಾಕುಜಿರು ಅಕ್ಕಲು ಹಾಕುವೇರು ಅಂದು ಕಾತದು ಗಡ್ಡ ಉದ್ದವತ್ತನ ಹತ್ತಂದೆ ಅಕ್ಕಲು ಜನ್ಮೋಡ್ ಹಾಕು ಇಂಚನೆ ಈ IPL ಇರ್ದಾದ್ರ ಒಂಜಿ ಪೊನ್ನಡ ಚಪ್ಪಲ್ ಪೆಡ್ದಿತ್ತೆ ಗೊತ್ತಿದ್ದ ನಿಕ್ಕೆ ತಾನೇ ದಾದ ಗೊತ್ತುಂಡ ಯಾನ್ ಮ್ಯಾಚ್ ತಗೊಂಡಿತ್ತೆ ಅಲ್ಲಿ ಬತ್ತದ ಸ್ಕೋರ್ ಏತಂದು ಕೇಂಡಲ್ ಯಾನ್ ಪಂಡೆ 1-4-3 ಇಂದು ಚಪ್ಪಲ್ ಹಾಕಲು ದಾಯಗೊಂಡು ಕೀಟ್ನೇಟ ಗೊತ್ತುಂಟು ಎಡ್ಡೆ ಆತ ನೀಕ್ ಅಂಚನೆ ಅವಡು ಮಾರಿ తెలుపు ಆತ తెలుపు ಅವು ಬಿಡ್ಲ ಈ ಆಣುಲೆಗ್ಲ ಪೊಣ್ಣುಲೆಗ್ಲ ದಾದ ವ್ಯತ್ಯಾಸ ಬನ್ಲ ಈ ಪೊಣ್ಣುలుండತ ಕರ್ಲಿ ಕುಜಲ್ ಇತ್ತಂಡ ಸ್ಟ್ರೈಟ್ ಕುಜಲ್ ಬೋಡು ನೆನಪು ಸ್ಟ್ರೈಟ್ ಕುಜಲ್ ಇತ್ತಂಡ ಕರ್ಲಿ ಕುಜಲ್ ಬೋಡು ನೆನಪು ಅವೇ ಆಣುಲು ಡೈರೆಕ್ಟ್ ಕುಜಲ್ ಇತ್ತಂಡ ಯಾವ ನೆನಪು ಸರಿ ಆ ಧೋನಿದ ಯಾತ ಸೈಲೆಂಟ್ ಇಪ್ಪುವೆ ಧೋನಿಗ್ ಮದಿಮೇಲೆ ಆತಂದು ಬಾಲೆಲ್ಲ ಉಂಟು ಮದಿಮೆಗ್ ದುಂಬು ಎಂಚ ಇತ್ತನ್ಲ ಮದಿಮೆ ಬುಕ್ಕ ಜೋಕ್ಲಾಯ್ ಬುಕ್ಕ ಸೈಲೆಂಟ್ ಓಡಿ ಕೊಯ್ಲಿಗ್ಲ ಮದಿಮೆ ಆತಂಡು ಬಾಲೆಲ್ಲ ಉಂಡು ಈ ಅನುಷ್ಕಾ ಶರ್ಮಗ್ ಇಲ್ಲಲ್ಕುಲೊಂದು ಕೊಯ್ಲಿಗೆ ಟಾರ್ಚರ್ ಕೊರಿಯರೆ ಪುರ್ಸೋ ತೊಂಡು ಬನ್ಲ ದಾದ ಗೊತ್ತುಂಡ ಯಾನ್ ಅರ್ಜೆಂಟ್ ಅದ ಯಾನ್ ಸೆಲೆಬ್ರಿಟಿ ಆವಡು ಯಾನ್ ದಾದ ಮಲ್ಪೊಡಿಯ ಈ ಮಲ್ಲ ಸೆಲೆಬ್ರಿಟಿ ಆವಡದ ದಾಲಜ್ಜಿ ಒಂಜಿ ಬಂಗಾರದ ಅಂಗಡಿದಿಲ್ಲ ಒಂಜಿ ಇರುವ ಅಡ್ವರ್ಟೈಸ್ಮೆಂಟ್ ಕೊರ್ಲ ಆ ಗುಂಡು ಮಾಮ ಉಲ್ಲೇತ ಆಡ್ದಲ್ಲ ಮಲ್ಲ ಸೆಲೆಬ್ರಿಟಿ ಅಪ್ಪ ತೂತು ಜನ ಈ ಟಿವಿಡ್ ಹಣ ಇಲ್ಲಿ ಯಾರಿಗೂ ಸುಮ್ಮನೆ ಬರೋದಿಲ್ಲ ಈ ದಾದ ಪನ್ಪನ ನಿಕ್ಕೇ ಗೊತ್ತು ಅವಕ್ಕೆ ಪನ್ಪುನೆ ಕಾಲೇಜ್ ಕಲ್ಪನ ಟೈಮ್ ಸರಿ ಕಲ್ಪೋಡು ಯಾನ್ ಕಾಲೇಜ್ ಪೋನ್ನೆಕ್ಲ ಒಂಜಿ ರೀಸನ್ ಉಂಡು ದಾದ ಗೊತ್ತುಂಡ ಬಯಾಲಜಿ ಪದ್ಮ ಮೇಡಮ್ ಸೆಲ್ ಪಂಡ ಕೋಶ ಅಂತ ಪನ್ಪೇರು ಅವೇ ಫಿಸಿಕ್ಸ್ ದ ಮೋಹನ್ ಸರ್ ಸೆಲ್ ಪಂಡ ಬ್ಯಾಟ್ರಿ ಅಂತ ಪನ್ಪೇರು ಅವೇ ಎಕನಾಮಿಕ್ಸ್ ಸರ್ ಸೆಲ್ ಪಂಡ ಮಾರುಣೆ ಅಂತ ಪನ್ಪೇರು ಇಂಗ್ಲಿಷ್ ಮೇಡಮ್ ಸೆಲ್ ಪಂಡ ಫೋನ್ ಅಂತ ಪನ್ಪೇರು ಇಂಚಾಂಡ ಎಂಚ ಕಲ್ಪನೆ ಪನ್ಲೆ ಅವು ಅಂಚನೆಯ ಒಂಜೊಂಜಿ ಸಬ್ಜೆಕ್ಟ್ ಒಂಜೊಂಜಿ ಲೆಕ್ಕ ಲೆಕ್ಕುವೇರು ಅಂಗನಿಂದ ಎಂಕ್ ಒಂಜಿ ಎಡ್ಡೆ ಜಾಬ್ ನಾಡೋಡಿಯ ಇಲ್ಲಲ್ ತರೆ ತಿನ್ನೊಂದು ಸರಿ ಎಂಚಿನ ಜಾಬ್ ಬೋರ್ಡ್ ನಿಕ್ ಪನ್ಲ ಜಾಬ್ ಎಂಚೆಪ್ಪೊಡು ಗೊತ್ತುಂಡ ಕಿಸೆನಿಲೀಕೆ ಕಾಸಿಪ್ಪೊಡು ಉರಿಡೀಕ ತಿರ್ಗೊಂದಿಪ್ಪೊಡು ಸುತ್ತ ಪೊಣ್ಣುಲಿಪ್ಪೊಡು ಅಂಚಾಂಡ ಈ ಪ್ರೈವೇಟ್ ಬಸ್ ಕಂಡಕ್ಟರ್ ಅದು ಸೇರ್ಲ ಐಟೊಂದು ಪೂರ ಇಪ್ಪುಂಡು ತಿರ್ಗಲ ಕಲಾಂಡ್ ಕಿಸೆನಿಲ್ಕೆ ಕಾಸಲ ಇಪ್ಪುಂಡು ಸುತ್ತ ಪೊಣ್ಣುರ್ಲ ಇಪ್ಪುವೇರು ಹೌದಾ ದಾದಾ ಪ್ರೈವೇಟ್ ಬಸ್ ಕಂಡಕ್ಟರ ಈ ಬಸ್ ಕಂಡಕ್ಟರ್ ನಕ್ಲೇನ್ ಚೀಪ್ ಮಲ್ಪುಂದಾಯಿ ತಿರ್ತು ಫುಟ್ ಬೋರ್ಡು ನೇಲೊಂದಿತ್ತನ ಎನ್ಲ ಮಿತ್ತು ಬಲೆಂದು ಪಿರ ವಿತ್ತು ನಕ್ಲೆನ್ಲ ದುಂಬು ಬಲೆಂದು ದುಂಬು ಕೊನಪುನ ಏ ಬಸ್ ಕಂಡಕ್ಟರ್ ಗೊತ್ತಾಂಡ ಏ ಎಂಕ ಅರ್ಜೆಂಟ್ ಕಾಸ ಆವಡಿಯ ಯಾನ್ ದಾದ ಮಲ್ಪೊಡಿಯ ಈ ಫೇಸ್ಬುಕ್ ಕಾಸು ಮಲ್ಪೊಲಿಯತ್ತ ಗೊತ್ತು ಜನಿಕ್ ಅಂದ ಯಾನ್ 24 ಗಂಟೆ ಫೇಸ್ಬುಕ್ ಇಪ್ಪುವೆ ಐಟ್ ಕಾಸು ಮಲ್ಪುನ ಎಂಚಯ ಫೇಸ್ಬುಕ್ ಸೆಟ್ಟಿಂಗ್ ಪೋಲ ಅಲ್ಪ ಡಿಆಕ್ಟಿವೇಟ್ ಯುವರ್ ಅಕೌಂಟ್ ಒಂದು ಇಪ್ಪುಂಡು ನಿನ್ನ ಅಕೌಂಟ್ ಡಿಲೀಟ್ ಮಲ್ತದು ಬೇನೆರ ಪೋಲ ಏತಲ ಕಾಸು ಮಲ್ಪೋಲಿ ಸರಿ ನೀನ ಫ್ರೆಂಡ್ ಸ್ವಾತಿ ಇಲ್ಲಲತ ಅನ್ನ ನಂಬರ್ ಕೊರಿಯಾ ಯಾನಂಜಿ ಲೈನ್ ಪಾಡ್ವೆ ನೀಕ್ ಆಲ್ರೆಡಿ ಗರ್ಲ್ ಫ್ರೆಂಡ್ ಉಲ್ಲಲತಯ್ಯ ಸ್ವಾತಿನ ನಂಬರ್ ದಾಯ ನೀ ಇಲ್ಲು ಕಟ್ನಾಗ ಸಿಮೆಂಟ್ ಫ್ಲೋರಿಂಗ್ ಪಾಡೋ ಪಂಡ್ ಆಯ್ತ ಮಿತ್ ಮಾರ್ಬಲ್ ಫ್ಲೋರಿಂಗ್ ಪಾಡಂದೆ ಕುಲ್ವನ ಇಜ್ಜತ ಒಂದು ಲಂಚ್ ಈತ ಜನ ಗರ್ಲ್ ಫ್ರೆಂಡ್ಸ್ ಎಂಚ ಮೇಂಟೈನ್ ಮಲ್ಪೋನೈ ಈ ಗರ್ಲ್ ಫ್ರೆಂಡ್ಸ್ ಲೇನ್ ಮೇಂಟೈನ್ ಮಲ್ಪನ ಬಗ್ಗೆ ಆ ಫ್ರೆಂಚ್ ಕವಿ ದಾದ ಪಂಟೆ ಎಂದು ಗೊತ್ತುಂಡ ದಾದ ಪಂಟೆ ಆಯ್ ದಾದನ ಫ್ರೆಂಚ್ ಇಡು ಪಂಟಿ ಎಂಕೆಂಚ ಅರ್ಥ ಅವಡವು ಸರಿ ಎಂಕ್ಲ ಫ್ರೆಂಡ್ಶಿಪ್ ಆದ 6 ವರ್ಷ ಅಂಡ್ ವರಾಂಡ್ಲೆ ನಾನು ಇಲ್ಲಗ್ಲೆತ್ತಾನೈ ಮಾರಿ ಇತ ಆತಿಕ್ ಬೇಜಾರು ಮಲ್ಪುನ್ನೈ ಇತ ಇಲ್ಲಗ್ಲೆತ್ತಿಜಿಂದ ತನಿಕ್ ಬೇಜಾರು ಎಲ್ಲನ್ ಶಿವರಾತ್ರಿಗ್ ಉಪವಾಸ ಬೊಕ ರಾತ್ರಿ ಇಡೀ ಜಾಗರಣೆ ಉಂಡು ಬಲಾವ ಏ ಯಾನ್ ಬರ್ಪುಜಿ ಪೋಯ ತುಯ್ಯರ ಲೆಪ್ಪುಜಿನ್ ಪನ್ಪುನ್ಲಾಯಿ ಲೆತ್ತಂಡ ಇಲ್ಲಗ ಬರನ್ನಲ್ಲ ಈ ಪೋಯ ನಿಂಡ ಪಾತಿರುಜಿ ಪೋಯ ಪಾತಿರು ಏ ಬೇಜಾರು ಮಲ್ತ ನೋಡ್ಚಿ ಮಾರೆ ಓಯ್ ಉಂತು ಬೇ ಉಂತು ಉದ